ಮಮ್ಮಿ ಬರ್ಪ ಇಂಕುಲು ಅಮ್ಮನ ಇಲ್ಲಗ ಪಿದಡಿಯ ಚಿಕ್ಕಮ್ಮನ ಇಲ್ಲಡೆ ಎಲ್ಲಿಯ ಮಟ್ಟದ ಪಾರ್ಟಿ ಉಂಡು ಅಂಚ ಪೋದು ಬರ್ಕ ಬಂದು ಪಿದಡಿಯ ಮುನ್ಕೂರ್ ಕೈತಲ ಅನ್ನಗ ಭಾವ ತಿಕ್ಕೀರು ಕಿನ್ನಿಗೋಳಿದಲ್ಪ ಸೇವ್ ಪುರಿ ತಿನ್ಕ ಪಂಡದು ಬತ್ತ ಹಣ ಮುಲ್ತ ಸೇವ್ ಪುರಿ ಭಾರಿ ಲಾಯ್ಕಿತ್ತಂಡು ಅಂಚನೆ ಒಂಚು ಪಾನಿಪುರಿಗೆ ತೊಂಡ ಅವೇನು ತಿಂದದ್ದು ಎಂಕಲು ತಿಬರ ಒಂದು ಪೋಯ ಅಮ್ಮನ ಇಲ್ಲಗ ಬತ್ ಮುಟ್ಟಿಯ ಇಲ್ಲಗ ಬತ್ತದು ಚಾ ಮಲ್ತೆ ಚಾ ಪರೊಂದೆ ಟಿವಿಗೆ ಕನೆಕ್ಟ್ ಮಲ್ದದ್ದು ಪತ್ರಡ್ಡದ ವಿಡಿಯೋ ತಗೊಂದುಲ್ಲ ಇಲ್ಲಡೆ ಚಾ ಪರ್ದು ಸೀದಾ ಚಿಕ್ಕಮ್ಮನ ಇಲ್ಲಗ ಬತ್ತ ಫೋಟೋ ಫ್ರೇಮ್ ಭಾರಿ ಲೈಕ್ ಆತಂಡು ಒಂದು ದುಂಬುದ ಫೋಟೋಸ್ ಒಂದು ಎನ್ನ ಅಮ್ಮ ಅರ್ನ ಮಿಗ್ದಿನಕ್ಕಲ್ ಕುಡುರ್ತಿಲ್ಲೇರು ಆರ್ ನೆಟ್ಟಿಜ್ಜೇರು ಫೋಟೋಟು ಒಂದು ಯಾನ್ ಎಲ್ಲಿ ಒಪ್ಪನಾಗ ಎನ್ನ ಆಂಟಿನ ಬಯಕೆದ ಟೈಮಡ್ ಎನ್ನ ಮಿಗ್ದಿನಕ್ಕಲ್ ಫೋಟೋ ತೂಪಿನ ಇಟ್ಟು ಬಿಸಿ ಉಳ್ಳೇರು ಒಲೆ ಇಂಚಿದುಲೆಯಾ ಹಾ ಮಸ್ತ್ ಆಲ್ಬಮ್ ಕೊಡ್ತೀರು ತೂಲ ಪಂಡದು ಅಂಚ ಒಂಜೊಂಜಿ ತೂವೊಂದುಲ್ಲೆ ಒಂದು ಎನ್ನ ದೊಡ್ಡ ದುಂಬುದ ಸ್ಟೈಲ್ಡ್ ಇಂಚನೆ ರೆಡಿ ಮಲ್ತೊಂದಿತ್ತೇರು ದುಂಬುದ ಸ್ಟೈಲ್ದ ಜಲ್ಲಿ ತುಲೆ ಇಂಚ ಆಯ್ಕೆ ಒಂಥರ ಫ್ಲವರ್ಸ್ ಮಾತ ಬರ್ತದೆ ಇತ್ತೆ ಮಾತ ಡಿಫ್ರೆಂಟ್ ಉಂಡು ಬ್ರೈಡಲ್ ಅಲ್ಲಿ ತುಲೆ ಇಂಚ ಫುಲ್ ಜಲ್ಲಿ ಇಂಚ ಪಾಡ್ಬೇರು ದುಂಬುದ ಕಾಲಡ್ ಸೈಡ್ ಒಂಕಿಲಕ ಮಾತ ಇಡಬಲ ಒಂದು ಧೂಮಕ್ ಒಂದು ಯಾನ್ ದುಂಬುಲ ವಿಡಿಯೋ ಮಲ್ಪುನ ಏಟೇ ಬಿಜಿ ನನಗೆ Nada. Poco boda. Boda. Boda apa itu? Oh, ya next look for a big look up al cabrio.
ಇತ್ತೆ ಕಬಾಬ್ ಕಾಯಿ ಪುಗ ಮೊಬೈಲ್ ಹೌದು ತರಕಾರಿ ಕುದ್ದಿ ಫ್ಯಾನ್ ಬಾರ್ದು ಅವಿಂಕಲ್ ಮೀಟು ಮನ್ಪ ತೋರ್ಸ್ಬಾರ್ದು ಜಾ ಫೋಟೋ ಬೈತಂಡೆ ಪತ್ರಟೆ ಬೈದಿನತಿ ನೀಟು ಫೋಟೋಟೆ ಕಚಂಬರ್ ಒಂದೊಂಜಿ ನೆಕ್ಸ್ಟ್ ಬೊಕ ಕಬಾಬ್ ఒక చికెన్ గీ రోస్ట్ ఒక మటన్ గ్రేవీ ఒక గీ రైస్ ఒక రైస్ ಉಂಡು ಬಾಯ್ಲ್ಡ್ ರೈಸ್ ದಾಲ್ ಸಾರ್ ದಾಲ್ ఒక ಬೇಬಿ ಕಾರ್ನ್ ಪೂರ ಮಿಕ್ಸ್ ಕರ್ಜಿ ಬೇಬಿ ಕಾರ್ನ್ ಪೊಟೇಟೊ ಕ್ಯಾಪ್ಸಿಕಮ್ ಪಾರ್ದು ಒಂಜಿ ತರಕಾರಿದ ಅಡಿಗೆ ಒಂಜಿ ಗ್ರೇವಿ ಮಲ್ದೆರ್ ಎಂಕಲು ವನಸ್ಗು ಕುಲ್ಲಿಯ ಅಡಿಗೆ ಮಾತ್ರ ಭಾರಿ ಲೈಕ್ ಆತಂಡು ಆರು ಅಡಿಗೆಡ್ ಎಕ್ಸ್ಪರ್ಟ್ ಅಂಚ ಟೇಸ್ಟ್ಲ ಭಾರಿ ಇಂಕ್ ಲೈಕ್ ಆಂಡ್ ಬೊಕ ವನಸಾದ ಒಂಜಿ ಐಸ್ ಕ್ರೀಮ್ ತಿಂದ ಪುಚ್ಚೆಲ್ಲ ಐಸ್ ಕ್ರೀಮ್ ತಿನ್ನೊಂದುಂಡು ವಾವ್ ಇಷ್ಟೇ ರಿಂಕು ಹತ್ತು ಅಲ್ಲಿ ಮಿಸ್ಟಿ ದಾದ ಮಿಸ್ಟಿ ದಾದ ದಾದ ಬೋಡು ಮಿಸ್ಟಿ ದಾದ ಬೋಡು ಇಂಕಲ್ ನಾನ ಇಲ್ಲ ಗುಪ್ಪಿದಡಿಯ ಗಂಟೆ ಪತ್ತೊಂಜಾಂಡ್ ಬಾಯ್ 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 ನಾನೂರ ಬಲ್ಲಿ ಓಕೆ ಬಾಯ್ ಬಾಯ್ ಏನೇ ಕಾಂಡೆನೆ ಬರ್ಸ ಸ್ಟಾರ್ಟ್ ಆತಂದು ಎಂಕಲ್ ಪೋನಾಗ ಬರ್ಸನೆ ನಾಂದಿನಿ ಎಂಕಲ್ನ ಇಲ್ಲದ ಎದುರುಡು ಅರ್ಜನ ಕಟ್ಟೆ ಉಂಡು ಮೂಲು ಸೋಮವಾರ ಬಯ್ಯಡ ಪೂಜೆ ಬೊಕ್ಕ ಬಾಕಿ ದಿನ ಮಾತ ಮಧ್ಯಾಹ್ನ ಪೂಜೆ ಉಪ್ಪುಂಡು ಬರ್ಪಾ ಅಮ್ಮನ ಇಲ್ಲರ್ದು ಕಾಂಡೆ ಬೇಗನೆ ಪಿದಡಿಯ ಬರ್ಸ ಕಮ್ಮಿ ಇತ್ತಂಡು ಎಂಕಲು ಬೆಲ್ಮಂಡ್ ರೀಚ್ ಆಯ ನನ್ನ ಈ ಲಾಗನ ಇಡೆಗೆ ಎಂಡ್ ಮಾಡ್ತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕಗ